ಚೂರು ದೂರ ದೆಪ್ಗೆ ಚೂರು ಲೈಟ್ ಇರ್ದೆಪ್ಪಗ सब्सक्राइबर्स यूट्यूब फैमिली कर तिकोड़ निकले सीधा था हाय गाइस गुड मॉर्निंग वेलकम बैक टू माय यूट्यूब चैनल मस्त दिन अंड व्लॉग मन पंदे इन बल ओलल्ಲು ಎನ್ನೊಂದುಲ್ಲರ ಯಾನು ಇನಿ ಅಜ್ಜಿಲಾಗ್ ಬೈದೆ ಇಂಚನೆ ಬರ್ತೀನಿ ಹಿತ್ತೆ ಬರ್ತೀನಿ ಆಗ್ತದೆ ಜಸ್ಟ್ ಅಂಚ ಕುಜಲ್ ಮತ್ತು ದಾಲ ಕಟ್ಟಿದ ನೋಡಿ ರಾಶಿ ಅಂಚನೆ ಬರ್ತೀನಿ ಅಣ್ಣಲ ಎಲ್ಲ ಅಂಚ ಫುಲ್ ಬರ್ಸ ರೈನ್ ಕೋಟ್ ಇತ್ತನ್ ರೆಡ್ ಅಂಚ ಬರಿರೋದೆಲ್ಲ ಬಂಗಾಯಿ ಜಾತ್ ಯಾನಿತ್ತು ಅಲ್ಪ ಅಜ್ಜಿಲದಲ್ಪ ತಿರ್ತುಲ್ಲೆ ಮುಲ್ಪ ಕಣ್ಣಿಟ್ಟು ಪೂರ ನೀರುಂಡಿತ್ತೆ ಆನಿ ತೊಟ್ಲ ಪಾದೆ ಅಂತ ತೋಷ್ಪದಿತ್ತೆ ಅವಳು ಫುಲ್ ನೀರುಂಡೆ ಎಂಕ್ಲು ಬನ್ನಗ ತುಯ್ಯ ಬಕ್ಕತ್ತು ಕಾಂಡ ಪೋಯಿ ಅಂಚ ಆಯ್ತೆ ತನಿಷೆಲ್ಲ ಎಲ್ಲ ಕಣ್ಣಿ ತಡೆಗೆ ಬೈದ ತೂಲೆ ತನಿಷ್ ಗೊಬ್ಬುನಿ ಫುಲ್ ಗ್ರೀನ್ ಗ್ರೀನ್ ಬೇತೂಲೆ ಗೊಬ್ಬುನಿ ಮೂಲು ಫುಲ್ ಗ್ರೀನರಿ ಸೀನ್ ತೋಷ್ಪವೆನಿಕ್ಲಿ ನಿಕ್ಲೆ ಗೊತ್ತಿಪ್ಪು ಹೆಂಗೆ ಗ್ರೀನ್ ಗ್ರೀನ್ ಪ್ಲೇಸ್ ಪಂಡ ಮಸ್ತ್ ಇಷ್ಟ ಮಸ್ತ್ ಸಲ ವ್ಲಾಗ್ ಪಂತೆ ಅಂಚ ಹೆಂಗೆ ಖುಷಿ ಅಂಡ್ ಬರ್ರೆ ನೆನಪಂದೆ ಬತ್ತೀನಿ ನೀಲ ಅಣ್ಣೆಲ್ಲ ಆನಿಯವರ ಬತ್ತಿತ್ತೆ ಇಂಚಾನಿ ಚಂಡಿ ತನಿಷನಕ್ಲೆ ಗೊತ್ತೇ ಇಜ್ಜ ತಮ್ಮೆಂಕ್ಲು ಬರ್ಪುನ ಸರ್ಪ್ರೈಸ್ ಅಂಚ ಗೈಸ್ ದಾದ ಗೊತ್ತುಂಡ ಯಾನ್ ದಾದ ಗೊತ್ತುಂಡ ತನಿಷ್ ಯಾನುಂಡತ ಇಲ್ಲಲ್ಲಿ ರೀಲ್ಸ್ ಮನ್ಪೊಡುಂದು ಸೊ ಕುಕ್ಕು ಜಲ್ ಮತ್ತೆ ಕಟ್ಟದ ಕೆಬಿತ ಮತ್ತದ ಎತ್ತದು ಬೇತದು ಇದು ಶೋಕು ಡ್ರೆಸ್ ಮತ್ತ ಪಾರ್ದು ಕುಲ್ದಿತ್ತೆ ಅಪ್ಪಂಗ ಒಂಜಿ ರೀಲ್ಸ್ ಮಂತೊಂದು ಇಪ್ಪುನಾಗ ಪಂಡಿ ಪಂಡಿ ಬಿಟ್ಲಾಗರಪ್ಪ ನಾನು ಬೊಕ್ಕ ಎಡೆಗೆ ಆಫ್ ಮಾಡ್ತದ್ದು ಏನು ಪರದ್ದು ಎತ್ತದು ಇಂಚಾಪಿದ ಒಟ್ರಾಸಿ ಇಲ್ಲದ ಡ್ರೆಸ್ ಅಡೆ ಬರ್ತೀನಿ ನಾನು ಅಂಚ ಬೊಕ್ಕ ಆ ಕಲ್ಲಡ್ಕ ಮುಟ್ಟ ಬರೋಡ ಅಂಡ ಎಂಕ್ಲೆಗ್ ಸಾಕು ಸಾಕಾದು ಪೋಂಡು ಆ ರೋಡ ದೇವೆರೆ ಐಟೆ ಎಂಚ ಬರ್ಪು ನಿಂದು ಗೊತ್ತಾಪುಜಿ ಪುಟ್ಟಣ್ಣಿ ಬತ್ತಿತ್ತೆ ಪುಟ್ಟಣ್ಣಂಗೆ ಮೊಬೈಲ್ ತೆತ್ತಿರತ್ತ ಹಾಂ ಅವು ಅಲ್ಪ ದೀತೀನಿ ಪಾಪು ಜಾರು ಐಟಮ್ ಎಲ್ಲ ಅಲ್ಲ ಅಂದು ಕಾಣಿಜ್ಜನ್ ಗೈಸ್ ರೈನ್ ಕೋಟ್ ಪಾಂಡಲ್ಲ ಎನ್ನ ಪ್ಯಾಂಟ್ ಮಾತ್ರ ಚಂಡಿ ಆತ ನಾವು ರೈನ್ ಕೋಟ್ದ ಪ್ಯಾಂಟ್ ಚೂರು ಪರಿ ಇತ್ತು ನಂಚ ಅದು ಚಂಡಿ ಆತುಂಡು ಎನ್ನ ಕೈಟ್ ಬರ್ಚಾನೆ ಉಂಟು ನಿಕ್ಲೇನವ್ರ ದಾದ ಅಂದೊಂದು ಚಂಡಿ ಇತ್ತು ಕುಜಾಲ ಅಂಚ ಅದು ಚೂರು ಬರ್ಚೊಂದಿತ್ತು ಅಲ್ಪರ್ದಿ ತನಿಷ್ ಕಣ್ಣಿ ತಡೆ ಗೊಬ್ಬರ ಬಂದಾಗ ಹೆಂಗೆ ಕ್ಲಾಸ್ ಆ್ಯಂಡ ಈ ಅಲ್ಪರ್ದೆ ಬಲ್ತೊಂದು ಬರ್ತೀನಿ ಅಂಚದು ಬೊಕ್ಕದ ಸುಮಾರು ದಿನ ಅಂಡು ವ್ಲಾಗ್ ಮನ್ಪಂದೆ ಮಾತಕ್ಕೆ ಏನೊಂದುಲ್ಲೇನು ಮುಲ್ಪದ ತನಿಷ್ಲ ಮಂಡೆ ದಾನೆ ಈ ವ್ಲಾಗೆ ಪಾಡು ಜೈತೆ ಇತ್ತೆ ಅಂದು ಅಂಚ ಹೆಂಗೆ ಟೈಮ್ ಇಜ್ಜಿ ಬೊಕ್ಕ ಕಂಟೆಂಟ್ಲ ಇಜ್ಜಾಂಡು ಇನಿ ಅಂಚ ಕಂಟೆಂಟ್ ಒಂಜಿ ತಿಕ್ಕಂಡತ್ತ ಐಕ್ ವ್ಲಾಗ್ ಮಂತೀನಿ ನಾನು
ಗೈಸ್ ಸ್ವಲ್ಪ ಫುಲ್ ಬರ್ಸನೆ ಬರೋದುಂಗೆ ಕಾರ್ದಿಂಚ ಫುಲ್ ಬರ್ಸೆ ನಿಂತೆ ಗುಯ್ಯದಲ್ಪ ಗುಯ್ಯಲ್ಡು ಫುಲ್ ಆತನಿಗೆ ನೀರು ಆಂಟಿ ಪಂಡೀರ ಅಂಚ ನೀರು ಬಿಯ್ಯಾರನ್ ಬೈದೆ ತಶ್ಪಾವೆ ನಿಕ್ಲೆಗ್ಲ ತುಲೆ ನೀರು ಫುಲ್ ಉಂಡು ತೋಲಿ ದುಂಬುದ ಮತ್ತು ಗುಯ್ಯಲಿ ಇಂಚನೆತ ಫುಲ್ ಉಂಡು ಎಂಗೆ ಪೊಡಿಗೆ ಅಪ್ಪನ ಎಂಗೆ ನೀರು ಪಂಡನೆ ಪೊಡಿಗೆ ಅಲ್ಲಿ ತೋಡುಡೆ ಮತ್ತು ನಟ್ಟು ಕಣ್ಣಿಟೆ ಪೂರ ನೀರು ಪೋಂದುಂಡು ಫುಲ್ ಮಸ್ತ್ ಶೋಕ್ ಉಂಡು ಜಾಗ ಎಂಕ್ಲ ಅಜ್ಜಿ ಇಲ್ಲದ ನೇಚರೇ ಮಸ್ತ್ ಶೋಕ್ ಉಂಡು ಅಲ್ಪ ನವಿಲು ಮಾತೊಂಡು ಅವಳು ನಿಕ್ಲೆ ತೋಜನ ಗೊತ್ತಿಜ್ಜಿ ತುಲೆ ಅಲ್ಪ ನವಿಲು ಉಂಡು ರೆಡ್ ಸ್ವಲ್ಪ ಅಜ್ಜಿ ಇಲ್ಲದ ಜಾಲ್ಟ್ ಉಂಟು ಇಂಚ ತೋಜುಂಟು ಇರುತ್ತೆ ಸೀನ್ ಎಂಚಿನ ತನೇಶ ಬಲನ ಎಂಚಿ ಬಲಂಚಿ ಚೂರು ದೂರ ದೆಪ್ಗೆ ಚೂರು ಲೈಟ್ ದೆಪ್ಪಗ ಓ ಅವಲ್ ಬಜೆ ಇರ್ತದೆ ಗೈಸ್ ಎಂಕಲ್ ತೋಟಗ್ ಬೈದೈತೆ ತೋಟಡು ವ್ಲಾಗ್ ಮಂತೊಂದುಲ್ಲೆ ಒಂದು ತನಿಷಿನ ಕೊಡೆ ಎನ್ನತ್ತು ತನಿಷಿಲ್ಲ ಬತ್ತಿ ಬಲ ಬಲ ಅಂಚಿ ಪೂಚಿ ಪಂತಿದ ನಡು ದಾಲ ಇಪ್ಪು ಮಾರಾಯ ಕನ್ನಡಿದಾಕಿ ಎಂಕಲ್ ಓಪನಿತ್ತೆ ಓಪನಿತ್ತೆ ಪುಲೆ ಹಾಕಿದೆ ಏಯ್ ये यान झंडे पे आ ये बे ಹೆಂಗಲಿತ ಮಿತ್ತದ ತೋಟಕ್ಕೆ ಬೈದ ದುವೆ ಬೇಲೆ ಬರ್ಸ ಬನ್ನ ಗಿಲ್ಲಡೆ ಬಲಿಪು ನೀಪಿರ ಮಿತ್ತದ ತೋಟಕ್ಕೆ ಬರ್ತೈತೆ ಕಡಲ್ಪ ತಿಗುತ್ತುಕೋದಿತ್ತ ಅಂಚ ಚೂರು ಫೋಟೋ ದೆತ್ತೆ ಇಂಬೇಡ ತನಿಷೆಡೆನ್ನ ವೀಡಿಯೋ ಮಾಡ್ಬೋ ಕಾಣ್ಪುನಿ ಸರಿ ಮನ್ಪುನಿ ಇಜ್ಜೆ ಒಟ್ರ ಆಶಿ ಮಂತೊಂದುಲ್ಲಿ ಅಂಚ ಇತ್ತ ಪಿರೋರಾಯಡ ಮನ್ಪೆರ ನೋಡು ಅಲ್ಲೇ ನಡು ಸ್ಪ್ರೆಡ್ ಆತ ಪಿರೋರಾಯಡ ಮನ್ಪೆರ ನೋಡು ವೀಡಿಯೋ ರೀಲ್ಸ್ ಮಾತ ಮನ್ಪೆರಂಡು ಬೊಕೊಂಜಿ ವಿಷಯ ಪಂಡ ಯಾನು ಇನ್ಸ್ಟಾಗ್ರಾಮ್ಗೆ ಬೈದೆ ಯಾನು ಇತ್ನೆಟ್ ಇನ್ಸ್ಟಾಗ್ರಾಮ್ ಡಿಜ್ಜ ಅನ್ನತ ಮಸ್ತ್ ಜನಕ್ಕೆ ಏನಂತೀರಿ ಇದಾನೆ ಇನ್ಸ್ಟಾ ಡಿಜ್ಜ ಅಂದು ಫೈನಲಿ ಇನ್ಸ್ಟಾಗ್ ಬೈದೇನು ಅಂಚ ಬೊಕ್ಕದಾದ ಯಾನು ಮಸ್ತ್ ಲೇಟ್ ಇನ್ಸ್ಟಾಗ್ ಬರ್ತೀನಿ ಅಂಚ ಪೂರೆಲ್ಲ ಏಪನೇ ಉಳ್ಳೇರಿ ಇನ್ಸ್ಟಾಡ್ ಯಾನು ಮಾತ್ರ ರೀಸೆಂಟ್ ಅದೊಂದು 3 days ಅಣ್ಣ 3 days ಅಂಡ್ ಅಂಚ ಬೊಕ್ಕ ದಾರ್ಲ ಇಜ್ಜಿ ಹಿಂಚನೆ ಬರ್ತೀನಿ ಅಜ್ಜಿ ಇಲ್ಲಡೆ ನಾನು ಹೊನಸ್ ಮಾತು ಅದಂತ ಕುಲ್ಲುದು ಬೊಕ್ಕ ಪೋಪುನಿ ಇಲ್ಲಡೆ ಬೊಕ್ಕ ಅಮ್ಮಲ ಇಜ್ಜೇರಿಲ್ಲಡೆ ಬೇಲೆ ಕೋತೇರು ಮೆಗ್ದಿ ಇತ್ತೆ ಬೇಲೆರ್ದು ಬತ್ತಿ ಇಪ್ಪಲ್ಲೊಂಜ ರಡ್ಡರೆ ಕರಿಡು ಗಂಟೆ ಅಲ್ಲೇ ಗೊತ್ತನ ಬರ್ಕೊಂಡು ಮುಲ್ಪ ಎಂಕಲ್ ಬರ್ಪುನ ತನಿಷ್ಗ್ಲ ಗೊತ್ತಿಜ್ಜಿ ಆಂಟಿಗ್ಲ ಗೊತ್ತಿಜ್ಜಿ ಸರ್ಪ್ರೈಸ್ ಅಕ್ಲೇಗ ಅಂಚ ಚಿಕ್ಕಪ್ಪ ಬೊಕ್ಕ ಕುಡ್ಲಾ ಪೋದಿತೀರ ಆರು ಬನ್ನಾಗ ಕೋರಿ ಕೊನತೀರ ಅಂಚ ಕಜಿ ಪಾವನುಂಡು ಅಂಚ ಅಡಿಗೆ ಚೂರು ಲೇಟ್ ಆಯ್ನಿ ಇಜಿಂದ ಈ ಕಡೆ ಆಯ್ತು ಎಂಕಲ್ ಪಂಡದ ಅಲ್ಲ ಬೊರ್ಚಿಂದು ಆಂಡಲ ಆರು ಫೋನ್ ಮಂತದ್ದು ಕೋರಿ ಕೊನೆಯಾರೆ ಪಂಡೀರು ಅಂಚ ಕೋರಿ ಕಜಿ ಪಾವನುಂಡು ಬಾ ಕೈ ಬಚ್ಚು ಇಂಚ ಮೊಬೈಲ್ ಪತ್ತದು ಏತು ಮಿತ್ತು ಬತ್ತೆ ಎಂಕಲ್ ತೋರ್ಸುವ ಇಂಚನೆ ಪಾತಿರೊಂದು ಇಲ್ಲ ಅಲ್ಪ ಉಂಡು ಅಲ್ಪ ಹೊರದಿಡೆ ಮುಟ್ಟ ಬತ್ತೀನಿ ಎಂಕಲ್ ದಾದಾ ಬಲ ಬಲ ತಿರ್ಗದೆ ಬಲ ಬತ್ತಿ ಆಯ್ನ ವೀಡಿಯೋ ಅನ್ಪೊಡಿಗೆ ಎನ್ನ ವೀಡಿಯೋ ಸರಿ ಮನ್ಪುನಿ ಇಜ್ಜಿ ಮೆಲ್ಲ ಗುಂಡಿ ಉಂಟು ಮಾರಾಯ ಹೊರ ಬಲ್ಲಗೆಡಿ ಪಂತ ತಮರಣಿ ಆಯ್ಕೆ ಬಾರಿ ಶೋಕ್ ಭಜನೆ ಪನ್ಪೆ ಅಂಚ ಮತ ಪಂದಿತ್ತೀರು ಏರನ್ ಗೊತ್ತು ಜೇಂಕ್ ಕಮೆಂಟ್ ಸಬ್ಸ್ಕ್ರೈಬರ್ ನಾಕು ಗುರ್ತೇಜ್ ಸಬ್ಸ್ಕ್ರೈಬರ್ಸ್ ಯೂಟ್ಯೂಬ್ ಫ್ಯಾಮಿಲಿ ಅಂಚ
ಇತ್ತೆ ಅಂಡೆ ತಾರೈ ಕಲೆ ಒಂದುಲ್ಲೆ ಅಂಟಿ ಪಂಡೇರು ತಾರೈ ಕೊನೊಂದು ಅಲ್ಪ ಸುಮಾರು ಉಂಡು ಇಲ್ಲಡ್ ಮುಲ್ಪಾಣಿ ಎಂಕಲ್ ಅಂಗಡಿದ ಕಾಸು ಕೊರ್ದು ಕೊನೋಡತ ಅಂಚ ಅದು ಅಂಟಿ ಕೊನೊಲೆ ಪಂಡೇರು ಅಂಚ ಅಂಡೆ ಕಲೆ ಒಂದುಲ್ಲೆ ತಾರೈ. ಗೈಸ್ ಎಂಕಲ್ ನೆನಪಿದಡ್ನಿ ಮುಲ್ಪಾರ್ದು ಚೂರು ಚೂರು ಬರ್ಸ ಪನಿತೊಂದು ಉಂಡಾತ್ರೆ ಇತ್ತೆ ಅಂಚ ಗಂಟೆಲ್ಲ ನಾಲ ಒಂದು ಬತ್ತನು ನನ್ನ ಪೋಪುನಿ ಮುಲ್ಪಾರ್ದು ಅಂಚ ಆಂಟಿ ಚಿಕನ್ ಸುಕ್ಕ ಮಂತದೇರು ಅಂಚ ಇಂಚೂರು ಪಾರ್ಸೆಲ್ ಕೊರೊಂದುಲ್ಲೆ ಇಲ್ಲಾಡ್ ಮೆಗ್ದಿಲ್ಲಲ್ಲ ಅಂಚ ಲೇಗ್ಲ ಅಂತ ಅಂಚ ಬೊಕ ಬೇವು ಸೊಪ್ಪು ಅವು ತಾರೈ ಮಾತ ಕೊರೊಂದುಲ್ಲೇರು ಮಸ್ತ್ ಬೊಡ್ಚಿ ಎಂಕ್ಲೆಗ್ ಆಪು ಜಲ್ಪ ರೋಡ್ಲ ಸರಿ ಇಜ್ಜಿ ಪಂಡ ಅಂಚ ಒಂತೆ ಕೊರಿಯೇರು ಅಂಚ ಇತ್ತೆ ಎಂತ ತೊಂದು ಪೋಪುನ್ ನಾನು.